ನವೀನ ಸ್ಪರ್ಶ. ಕಲೆ ಪನ್ಪಿನವು ಮಾತೆರೆಗ್ಲ ಆತು ಸುಲಭುಡು ಒಲಿಯುವನವತ್ತು ದೇವೇರು ಕೆಲಬೆರೆಗೆ ಮಾತ್ರ ಅಂಚಿತ್ತಿನ ಕಲೆತ ಚಾತುರ್ಪುನು ಕೊರ್ಪೆರು. ಐಟ್ಲ ಒಂಜಿ ಚಿತ್ರ ಕಲಾವಿದಾಗ ಪ್ರಕೃತಿದ ದೈ ಬೂರು ಮರ ಬಳ್ಳಿ ಕಲ್ಲು ಮಣ್ಣು ಗುಡ್ಡೆ ಕಾಡು ಮಾತೆಟ್ಲ ಒಂಜೊಂಜಿ ವಿಶೇಷ ಪೊರ್ಲು ತೋಜುಂಡು. ಮಾತೆರ್ಲ ದಕ್ಕುನ ಕಜವುಡ್ಲ ಕಲಾವಿದರ್ನ ಕೈ ಚಾತುರ್ಪುಡು ತೂಪಿ ಕಣ್ಣುಲೆಗ್ ಸಂಪು ಕೊರ್ಪಿನ ಕಲೆ ಅರಳುಡು. ಒರಿ ಕಲಾವಿದೆ ಗೀಚುನ ಗೀಟಿಡ್ಲ ತೇಪುನ ರಂಗಡ್ಲ ಎಡ್ಡೆ ಒಂಜಿ ಚಿತ್ರ ಮೂಡುಲು. ಐತ ಇಡೇಟ್ ಬೊಂಡುಗು ಕೆಲಸ ಕೊರ್ದು ನಾಡವನ ಒಂಜಿ ವಿಶೇಷ ಅರ್ಥಲ ಉಪ್ಪುಂಡು. ಅಂಚಿತ್ತಿನ ಒಂಜಿ ವಿಶೇಷವಾಯಿನ ಚಾತುರ್ಪದ ಕಲಾವಿದರೇನು ಇನಿ ಈ ಲೇಸೆಡ್ ಪೊಲಬ್ ಮತ್ತೊಂದಲ್ಲ. ಅರ್ನ ಪುದರ್ ಸುಪರ್ಣ ಗಿರಿಧರ್ ಶೆಟ್ರ್ ಕುಡ್ಲದ ಕೊಟ್ಟಾರ ಕೈತಲ್ದ ಕಲ್ಬಾವಿದಲ್ಪ ಅರ್ನ ಇಲ್ಲುಂಡು. ಅರ್ನ ಇಲ್ಲನು ಪಿದೈಡು ತುನಗನೆ ಆ ಪೊರ್ಲುಗು ನಮ್ಮ ಮೇಯ್ ಮರ್ಲುಂಡು. ಅಂಚಿತ್ತಿನ ಪೊರ್ಲುದ ಮಲ್ಲ ಇಲ್ಲು ಆ ಇಲ್ಲದ ಉಲೈ ಪೊಗ್ಗುನಗ ನಮ್ಮ ಬೊವ್ವ ಒಂಜಿ ಪುರ್ಪ ಲೋಕೊಗೆ ಪೋದು ಉಂತಿಲೆ ಕಾಪುಂಡು. ಇಡೀ ಇಲ್ಲದ ಸುತ್ತಲ ಕೊಡಿ ಕಡೆ ಸುಪರ್ಣ ಗಿರಿಧರ್ ಶೆಟ್ರನ ಕಲೆತ ತೂಪರಿಕೆ ನಂಕು ತೋಜುಂಡು. ಬೇತೆ ಬೇತೆ ಜಾತಿದ ದೈಕುಲು ಪುರ್ಪ ಫಲ ಫರ್ಂದದ ದೈಕುಲು ಮರಕುಲು ಇಲ್ಲ ಸುತ್ತ ಬುಲೆದನು. ಸುಪರ್ಣ ಆ ದೈಕುಲೇನು ಬಾರಿ ಮೋಕೆಡೆ ತಾಂಕೊಂದುಲ್ಲೆರು. ದೈಕುಲು ಮಸ್ತ್ ವೆರೈಟೀಸ್ ಉಂಡು. ವಾಟರ್ ಲಿಲ್ಲೀಸ್, ಆ್ಯಂಥೋರಿಯಮ್, ಬೊಕ ಅಡೇನಿಯಮ್, ಬೊಕ ಪರ್ಸುಲಿನ್ಸ್, ಬೊಕ ಲೋಟಸ್ ಉಂಡು, ಬೊಕ ಒಂಚೂರು ತರಕಾರಿಲು ಉಂಡು, ಬೊಕ ಫ್ರೂಟ್ಸ್ದ ಫ್ರೂಟ್ಸ್ದ ಮರ ಪುರ ಉಂಡು. ದೈಕ್ಲೇನು ಕೆಲವು ಆನ್ಲೈನ್ ಇರ್ದು ಎಂಗ್ಲು ಕನಪವನು, ಕೆಲವು ಫ್ರೆಂಡ್ಸ್ ಬೊಕ ಕೆಲವು ನರ್ಸರಿ ಇರ್ದು ಫ್ರೂಟ್ಸ್ದ ದೈಪುರ ಅಂಜು. ಜಾಮದ ಕೋರಿ ಕೆಲೆಪು ನೆಡ್ದು ದುಂಬೆ ಪಂಡ ಕುಲ್ಯ ಕೊಲಗೆ ಲಕದು ಇಲ್ಲದ ಸುತ್ತದ ಬಿತ್ತಲ್ದ ಮಾತ ದೈತಡಿಗೆ ಪೋದು ಐತ ಮುದಿಲು ಬುಡುಪವನ ನುಂಗು ದಿನ ಇರೆ ಇತ್ತಂಡ ಅವಿನ ಮುತ್ಪುನ ಕಜವು ಬೂರ್ದಿತ್ತಂಡ ಅವಿನ ದೆಪ್ಪುನ ಪುರಿಪತದಿತ್ತಂಡ ಮರ್ದು ರಟ್ಟವನ ಅಂಚನೆ ದೈಕಲೆಗೆ ನೀರು ಬುಡುಪಿನ ಇಂಚ ಇಡೀ ದಿನ ಆ ದೈಕಲ್ನ ಒಟ್ಟುಗೆ ಆ ರೂಪೇರು. ಅವು ರಾತ್ರಿ 4 ಗಂಟೆಗೆ ಸ್ಟಾರ್ಟ್ ಅವು ಡೆಡಿಕೇಶನ್ ಇತ್ತನ ಮಾತ್ರ ಅಂಜ ಆಪುಂಡು ಇಂಜಿನ ಮನ್ಪರೆ ಆಪುಜಿ. ನಾನು ಫುಲ್ ಹೆಚ್ಚು ಆಯ್ತ ಪಿರಾಡಿಪ್ಪು ಇಡೀ ನೀರು ಬೇಲ್ದಕ್ಲು ಇಜ್ಜಿಡೆ ಬಿಡ್ತೀನಿ. ಬೊಕ ಐಕ್ ಸ್ಪ್ರೇ ಮನ್ಪೊಡು ಬೊಕ ಒಂಜಿ ದಯಸ ಐತುಪ್ಪುಂಡು ಅವೇನು ಪಾಡೋಡು ಮಂತೆ ಮನ್ಪೊಡು ಅಂಡ ಪಂಡ ಇಂಚೆನೆ ಎಪ್ಪೋಡು ಅಂಡ ಅವೇನು ಒಂಜಿ ಸೈನಾಗ ಒಂಜೇನು ಪಾಡೋಡು ಐಗೋಸ್ಕರ ನಮ್ಮ ಬೇತೆಡು ಮಂತದಿವೋಡು ಮಗ ಗೆಲ್ಲು ಪುರ ಒಟ್ರಾಸಿ ಇತ್ತು ನಾ ಪುರ ನೀಟ್ ತೋಜು ಜೊತೆ ನೀಟ್ ದಿವೋಡು
ಕೆಲವು ಹೆಚ್ಚ ಈ ಪರ್ಸಿಲಿನ್ಸ್ ಪೂರ ಹೆಲ್ದಿ ಆಪುಂಡು ಬೊಕ ತನ್ನಾತಿಗೆ ಸೈ ಒಂದು ಬರ್ಪುಂಡು ಅಪ್ಪಾಗ ವೆಂದಿತ್ತದು ಬೇತೆ ಪಾಡು ಒಂದು ಎಪ್ಪುಡು ಆಪುಂಡು ಇಜಿಂಡ ಅವು ಒಂಜಿ ಪಾಟುಡು ಉಪ್ಪುಂಡು ಒಂಜಿ ಪಾಟುಡು ಉಪ್ಪುಜಿ ಅವು ಎಡ್ಡೆ ತೂಜುಜಿ. ಬಜ್ಜೆದ ಚೋಲಿ ನಮ್ಮ ನೀರು ಪಂತಿ ಹೆಚ್ಚಾದ ಪಂತಿ ಬರಂದಿಲ್ಲಕ್ಕ ಬೊಕ ನೀರದ ಒಂದೇನು ಒರಿಪಾಯರಿಗೋಸ್ಕರ ಬಜ್ಜೆದ ಒಂದೇನು ಬಾಡು ನಾನು ಒಂದು ನಮ್ಮ ಇಲ್ಲಿ ಕಟ್ಟಿದ್ದು 12 years ಅಂದರೆ ನಾವು 12 years ಇರ್ದಿಂದ ಅಂತಂದ್ರೆ ಈಗ ಅವು ಹೆಚ್ಚಾದ ನಮ್ಮ ಯೂಟ್ಯೂಬ್ ಹಿಡಿದು ಪೂರ ಬೊಕ ಫ್ರೆಂಡ್ಸ್ ಅಕ್ಲೇಡು ಪೂರ ಕಲ್ತೀನಿ ಮಸ್ತ್ ಬೇತೆ ಬೇತೆ ಟೈಪ್ದ ಗೊಬ್ಬರ ಎಂಜ ಮನ್ಪುಡು ಎಂಜ ಪಾಡ್ಬೋದು ಪೂರ ಆರ್ಗ್ಯಾನಿಕ್ ಹೆಚ್ಚದು ನಮ್ಮ ಪಾಡು. ನವೀನ ಸ್ಪರ್ಶ. ಬೆತೆ ಬೇತೆ ಜಾತಿದ ದೈ ಮರ ಪೂತ ಬಳ್ಳಿರು ಮೂಲುಂಡು ಅಂಚನೆ ಕುಡಂಜಿ ಸಂಗತಿ ಆ ದೈಕ್ಲೆನ್ ಜೋಡ್ಯಾದಿನ ಗೋಡ್ಯಾದಿನ ನಿಲ್ಪುಡ್ದಿನ ಪೊರ್ಲು ಇಲ್ಲಡು ದಕ್ಕುನ ಸೊತ್ತುಲೆಗ್ ರಂಗು ತೊಡೆತದು ಪೊರ್ಲು ಮಲ್ತದು ಐಟ್ ಪೂತ ದೈನ ನಡ್ಪೇರು ವಿಶೇಷವಾದ ನೀರ್ದ ಬಾಟ್ಲಿನೇನು ಕುತ್ತುದು PVC ಪೈಪುಲೇನು ತಿಗುತ್ತದು ಪರ ಬಾಲ್ದಿಲೇನು ಒಡೆಮುಟ್ಟ ಪಂಡ ಬಂಡಿದ ಪರತ್ ಚಕ್ರೋಲೆಲ್ಲ ಕಂತದು ಐಟ್ ಚಿತ್ರ ಉಡುಪಾದು ರಂಗು ತೊಡೆತದು ಪೊರ್ಲು ಮಲ್ತದು ಐಟ್ ದೈಕ್ಲೇನು ನಡ್ತಿನ ತೂನಗ ಸುಪರ್ಣಕ್ಕನ ಕಲಾ ಚಾತುರ್ಪು ನಂಗೆ ಸೋಧ್ಯ ಆಪುಡು ಬೊಕ ಯಾನು ಹೈಯೆಸ್ಟ್ ಪೂರ ವೇಸ್ಟೆಡ್ದೆ ಮಂದಿ ನಮ್ಮ ಈ ದೈಕ್ಲಿನ ದೀಪಿನ ಶೆಲ್ಫ್ಸನ್ನ ಪೂರ ನಮ್ಮ ಕನ್ಸ್ಟ್ರಕ್ಷನ್ದ ವೇಸ್ಟೆಡ್ದು ಪೂರ ನಮ್ಮ ಒಂಜಿ ಜನ ಮಂತದ್ದು ಬಿಲ್ಡಿಂಗ್ ಮನ್ಪಂದಿನಿ ಇಜಿನ ಮಸ್ತ್ ಕಾಸ್ಟ್ ಜಾಸ್ತಿ ಆಪುಣತೆ ಬೊಕ ಮಾತ ಬಿಸ್ಲೆರಿ ಬಾಟಲ್ಸ್ ಒಂಜಿ ಸ್ಪ್ರೈಟ್ದ ಬಾಟಲ್ಸ್ ಐಟ್ ಪೂರ ಹ್ಯಾಂಗಿಂಗ್ ಪೂರ ಮಂದಿನಿ ಬೊಕ ಬಿಸ್ಲೆರಿ ಬಾಟಲ್ಸ್ 10 liters ಹಾಫ್ ಮಿತ್ತದ ಟಾಪ್ ಹ್ಯಾಂಗಿಂಗ್ ತಿತ್ತದ ಟಾಪ್ ಕೂಡ ಒಂಜಿ ದೈನಡ್ರೆ ಬೊಕ 20 liters ಬಾಟಲ್ ಅವು ಪೈಪು ದೀದಾಯ್ತ ಮಿತ್ತ ದೀದಿನ ಅವು ಪೂರ 20 liters ಬಾಟಲ್ ಮಾತ ಪೇಂಟ್ ಬಂತದ್ದು ಅವೇನು ಅರೇಂಜ್ ಮಂದಿನಿ.
ಆಲದ ಮರ ಬೊಕ್ಕ ಅಶ್ವತ್ಥ ಮರ ಉಳ್ಪುಂಡು ಅನ್ಪ ಅವು ಯಾನೆ ಮಂದಿ ಅವು ಒಂಜಿ ಮೋರ್ ದೆನ್ 15 years ಉಂಡು ಒಂಜಿಗೆ ಒಂಜಿ 3-4 ವರ್ಷ ಅವು ಯಾನ್ ಪಂಡ ಇತ್ತೆ WDC ಬಂದು ಒಂಜಿ ವೇಸ್ಟ್ ಡಿಕಂಪೋಸರ್ ಒಂಜಿ ಯೂಸ್ ಮನ್ಪೆ ಮಾತ ಫ್ರೂಟ್ಸ್ ದೈಕ್ ಪೂರ ಅವು ಹೆಚ್ಚು ಜನಕ್ಲೆ ಗೊತ್ತುಜ್ಜಿ ಅವು ಆನ್ಲೈನ್ ಹಿಡ್ದು ಎಂಚಿನ ಪಂಡವು ಪೆತ್ತ ಅಂಬಿ ಪಾಡ್ನತೆ ಐತ ಮಿತ್ತುಡು ಒಂಜಿ ಜೆಲ್ ಲೆಕ್ಕ ಬರ್ಪುಂಡು ಐಟ್ ಕ್ರೋಡ್ಸ್ ಆಫ್ ಒಂದು ಉಪ್ಪುಂಡು ಮೈಕ್ರೋ ಆರ್ಗ್ಯಾನಿಸಮ್ಸ್ ಅವೇನು ಅವು ಆರ್ ಡಾಕ್ಟ್ರ್ ಏನು ಬುದ್ಧರಿಗೆ ಮರತ್ಪುಂಡು ಅವೇನು ಕಲ್ಚರ್ ಮಂತದ್ದು ಅವೇನು ಆನ್ಲೈನ್ ಸೇಲ್ ಮನ್ಪೇರು ಅವೇನು ನಮ್ಮ ಕನತದ್ದು 200 liters ನೀರಿಗೆ 2 kg ಬೆಲ್ಲ ಪಾಡ್ದು ಅವೇನು 5 ದಿನ ಕಲತದ್ದು ಓಡು ಆ ನೀರನ್ನು ನಮ್ಮ ಸ್ಪ್ರೇ ಮಂತದ್ದು ಲಾಸ್ಟ್ ಇಯರ್ ನಮ್ಮ ಸ್ಪ್ರೇ ಮಂತದ ಈ ಸರಿ ಅಲ್ಪ ಒಂತು ಇರತ್ತೆ ಜಾಕ್ ಫ್ರೂಟ್ ಅವು ಏತದಿತ್ತು ಒಂದು ಹೆಣ್ಮದನ ಆತನೆ ಈ ಸರಿ ಫುಲ್ ಜಿಂಜಿದ್ದು ಇಟ್ಟು ಬಕ್ಕ ನಮ್ಮ ರಂಬುಟನ್ಲ ಅಂಜಿನ ಫುಲ್ ಮರಾಠ ಪೂ ಆತನು ಬಕ್ಕ ರೆಡ್ ಸರಿ ಆತನು ಬಕ್ಕ ಬಜ್ಜೆ ಎಲ್ಲ ಇಲ್ಲಿ ಇತ್ತು ಈ ಸರಿ ಮಲ್ಲ ಬತ್ತಿತ್ತು ಆ ವಾರಗೊರ ಸ್ಪ್ರೇ ಮಂದ್ವೆ ಫುಲ್ ಸ್ಪ್ರೇ ಆಂಡ ನೇಬರ್ಸ್ ನಾಕ್ಲ ಪೂರ ಕಿರಿಕಿರಿ ಉಪ್ಪುಂಡು ವಾಸನೆ ಇರ್ಪುಂಡು ಒಂದು ಆಂಡ ಜಾಸ್ತಿ ವಾಸನೆ ಇದ್ದಿ ಸರ್ ಈಗ ನಿಜವಾದ ಅವು ಬೆಲ್ಲದ ಒಂಜಿ ಪರಿಮಳ ಬರ್ಪುಂಡು ಆಂಡ ಕೆಲವರೇ ಟಾಲ್ರೇಟ್ ಮನ್ಪು ಜಿರ್ದದ ಕಾಯಿ ಕಜಿಪು ಕುಕ್ಕು ಚುಕ್ಕು ತಾಮರೆ ಅಂಚನೆ ಬೇತೆ ಜಾತಿದ ದೈಮರ ಬಳ್ಳಿಲು ಇತ್ತದ ತಂತ್ರಜ್ಞಾನಡು ಕಸಿಕಟ್ಟುದಿನ ದೈಕುಲು ಅಶ್ವತ್ಥ ಒಂದು ಪೂರ ಬಾರಿ ಪೊರ್ಲುಡು ಮೂಲುಬುಲೆದಂಡು ಅಂಚನೆ ಸುಪರ್ಣಕ್ಕನ ಕಲೆತ ಚಾತುರ್ಪು ಇಲ್ಲದ ಉಲೈಡ್ಲ ನಂಕ್ ನೆಗತ್ತು ತೋಜುಂಡು ತುಳುನಾಡದ ಆನಿ ಕಾಲದ ಬೆನ್ನಿದ ಸೊತ್ತುಲು ಪರಂಪರೆಯನ್ನು ನೆಗಪವನ ಒಂಜಾತ್ ಪರಾತ್ ಸೊತ್ತುಲೆನ್ನು ತೂಪರಿಕೆಲ್ನ ಇಲ್ಲಡು ಬಾರಿ ಪೊರ್ಲುಡೆ ಆರು ಮೊಡೆತ್ತದು ನಂಕ್ ದುಮ್ಮದಿ ಕಡದಿ ಪೇರು ಅಂಚನೆ ತುಂಡಾತಿನ ಕುಪ್ಪಿ ದರಿದಿನ ಒಡಿಲು ಬಟ್ಟಿ ಪುಡಾಯಿ ಪರಕುಂಟು ಕಾಕಜಿ ಪೇಪರ್ ಕತ್ತವು ಬಕ್ಕದ ಬಲ್ಲು ಒಡೆ ಮುಟ್ಟ ಪಂಡ ಜೋಕುಲ್ನ ಬೂರ್ಸು ಕಟ್ಟುನ ಲೇಸಿಡ್ಲ ಬಾರಿ ಪೊರ್ಲುದ ಸೊತ್ತುಲೇನು ಮಲ್ದೇರು ಅವೆನು ತುಂಡ ಎರೆಗ್ಲ ನಂಬರಿನೇ ಆಪುಜಿ ಆತು ಪುರ್ಲುದ ಕಲೆ ಅಲ್ಪ ನೆಗತು ತೋಜೊಂದುಂಡು ಹೊರ ಬುಡ್ನಯ್ಯ ಉಂಡು ಪಂಡ ಇಂಕಲ್ನ ಮಸ್ತ್ ತೋರ ನೆಟ್ಟು ಬುಡ್ಪಿನ ಅದು ಪಂಪುಡು ಅವು ಇಂಗ್ಲೆ ಹೊರ ಉಂಡು ಗೊಬ್ಬರ ಮಾತ್ರ ವಾರಗೊರ ಸ್ಪ್ರೇ ಮನ್ಪುನು ಅವು ಮಸ್ತ್ ಉಂಡು ಅವು ಪೂರ ಆರ್ಗ್ಯಾನಿಕ್ ಪೂರ ಎಪ್ಸಮ್ ಸಾಲ್ಟ್ ಇಂಗ್ ಬೊಕ್ಕ ಸೋಡಾ ನಮ್ಮ ಅಡಿಗೆ ಸೋಡಾ ಅವು ಪೂರ ಪಾಂಡ ಹೆಚ್ಚ ಪೂ ಪೂರ ಮಲ್ಲಾಪುಂಡು ಬೊಕ್ಕ ಇರೆ ಪುರಿ ಬರ್ಪಿನ ಪೂರ ಕಡಿಮೆ ಆಪುಂಡು ಪುರಿ ಬರ್ಪಿನಕ್ಕೆ ಹೆಚ್ಚದ್ದು ನಮ್ಮ ಅವೇ ವಾರಗೊರ ನಮ್ಮ ಇಂಗ್ ಬೊಕ್ಕ ಸೋಡಾ ಸ್ಪ್ರೇ ಮಂತನ ಅವು ಪುರಿ ಬರ್ಪಿನ ಕಮ್ಮಿ ಆಪುಂಡು ಬೊಕ್ಕ ಬ್ಲೂಮ್ಲ ಮಲ್ಲ ಆಪುಂಡು ಪೂ ಪೂರ ಮಲ್ಲ ಆಪುಂಡು ಬೊಕ್ಕ ನಮ್ಮ ಒಂದು ಪೆತ್ತದ ಪಡಿಕೆ ಅವುಲ ಸ್ಪ್ರೇ ಮನ್ಪೇನು ಅವು ಪಂಡ ಕಿದೆತ ದಿಕ್ಕಿನ ನೀರು ಪುಣತೆ ಅವು ಬೊಕ್ಕ ಕಡಲೆ ಪುಂಡಿ ಪೂರ ಮಿಕ್ಸ್ ಮಂತದ ಪಂಡ ನವೀನ ಸ್ಪರ್ಶ. ಇಜ್ಜ ಒಂದೆತ್ತ ಪೂರ ಬೂರುಂಡು ಆಯ್ತಾ ನಮ್ಮ ಒಂದೆತ್ತ ಅಡಿಕೆದ ದಾದನ್ ಮರಿಯಲ್ಲಡು ನೀರು ಬಿಡ್ರೆ ಇಜ್ಜಿ ಆಂಡ ಮಸ್ತ್ ದೈ ಸಾಯ್ಪುಂಡು
ಬೊಕ್ಕ ನಮ್ಮ ಫುಲ್ ರೀಸೆಟ್ ಮನ್ಪುಂಡು ಮರೆಯೆಲ್ಲ ಪೋಯ್ ಬೊಕ್ಕ ಕೆಲವು ದೈ ಕಾಪುಂಡು ಅವೇನು ಪೂರ ನಮ್ಮ ಕೆಲವು ದೈನ ಸೈಡ್ಗೆ ದೀಪ ಅಡೇನಿಯಮ್ಸ್ ಪೂರ ಸೈಡ್ಗೆ ದೀಪ ಬಡ್ಸಪುರ ಅಲ್ಪ ಬೊಕ್ಕ ಸದಾ ಪುಷ್ಪಲತುಲೆ ಮಸ್ತ್ ಕಲ್ಲಜ್ ಉಂಡತೆ ಅವಳ ಕೆಲವು ಪೋಪುಂಡು ಕೆಲವು ಬೊಕ್ಕ ಬೀಜ ಬೂಡ್ದು ಆಯ್ನೇನು ಬೊಕ್ಕ ಮೆಲ್ಲ ದೆತ್ತದ ಅವೇನು ಬದುಕದು ಮಸ್ತೇನು ಎಂಡ ಕೊನಪೇರು ಮಾತಿರ್ಲಿ ಎಂಡ ಬಂಡ ಮಸ್ತ್ ಬೀಜ ಬೂಡ್ದು ಬೇತೆ ಬೇತೆ ವೆರೈಟೀಸ್ ಬರ್ಪುಂಡು ಅವೇ ಬರ್ಪುಜಿ ತಾನೇ ಮನ್ಪುಂಡು ಮಾತ ಏನೇ ಅನ್ಪುಂಡು ಹೆಚ್ಚು ನಮ್ಮ ನರ್ಸರಿ ಇರ್ದು ಕನಪುಜ ಫಸ್ಟ್ ಕಾಸ್ಟ್ಲಿ ಅಪ್ಪುನತೆ ಬೊಕ್ಕ ಅಡೇನಿಯಮ್ಸ್ ಲಂಚಿ ನಾವು ಬೀಜ ಬೂಡ್ದು ಆಪಿನೇನೆ ಬೊಕ್ಕ ಇಲ್ಲಿ ದೈ ಮನ್ಪುಂಡು ಪೂತ ದೈ ಫಲ ಪರಂದು ಕಾಯಿ ಕಜಪುದ ದೈಕ್ಲೆಗ್ ಗೊಬ್ಬರ ಪಾಡುನ ಮಣ್ಣು ನೀರು ಪಾಡುನ ಬಗೆಟ್ಲ ಏತೆ ಕೆಲಸ ಇತ್ತಂಡಲ ಸುಪರ್ಣಕ್ಕ ಐಟ್ ರಾಜಿ ಮಲ್ತನು ಜೆರು ದಯಪಂಡ ಆ ದೈಕಲ್ನ ನಡು ಟುಪ್ಪುನ ಐತ ಒಟ್ಟುಗು ಬದುಕುನ ಭಾಗ್ಯ ಅವು ಗೊತ್ತಿತ್ತಿನ ಕಲೆಗೆ ಗೊತ್ತು. ಹೊರತು ಬೊಕ್ಕವು ಐದು ಕೆಲಸ ಮರೆಯಲ್ಲ ಉಲಾಯ್ ದೀಪಿನ ಮರೆಗಳ ಕೂಡ ಉಲಾಯ್ ಪಿದಾಯ್ ದೀಪಿನ ಬೊಕ್ಕವು ಪಾಟ್ ರೀಪಾಟಿಂಗ್ ಮಲ್ಪುನ ಕೂಡ ಕಟ್ಟಿಂಗ್ ಮಲ್ಪುನ ಅವು ಕಂಟಿನ್ಯೂಸ್ ಉಪ್ಪುಂಡು ಅರೆಗೆಡ್ಡೆ ಅವು ಅವು ಮರೆಯಲ್ಲ ಉಲಾಯ್ದ ಕ್ಲೀನಿಂಗ್ ಉಪ್ಪುಂಡು ಐಟ್ ವಾಟರ್ ಲಿಲ್ಲೀಸ್ ಮಸ್ತ್ ಕಷ್ಟ ಸರ್ ವಾಟರ್ ಲಿಲ್ಲೀಸ್ ಪ್ರತಿ ದಿನಲ್ಲ ನಮ್ಮ ಮೇಂಟೈನ್ ಮಾಡ್ಬೋದು ಇದನ್ನ ಐಟ್ ಪಾಚಿ ಬರ್ಪುಂಡು ಬೊಕ್ಕ ಐಟ್ ಶಂಕ ಅವು ಪೂರ ಬರ್ಪುಂಡು ಬೊಕ್ಕ ಹಿರೇ ಪೂರ ಮಂಜಲೈನ ದೆಪ್ಪುಡು ಪೂರ ತೊಂದು ಬೊಕ್ಕ ಈ ಆರ್ಕಿಡ್ಸ್ ಪೂರ ರಾತ್ರಿ ಪೂರ ನಮ್ಮ ಅವೇನು ಟಾರ್ಚ್ ಪಾಡು ತೂಡು ಇದನ್ನ ಪೂರ್ನು ಬೊಕ್ಕ ಆಯ್ತು ಮೊಗ್ಲೇನು ಪೂರ ತಿಂದು ಪಾಡು ತೂಡ ರಾತ್ರಿ ತೂಡ ಆರ್ಕಿಡ್ಸ್ ಈ ತಾವರದಿಟ್ಟ ನರ್ತೆ ಹಾಕೊಂಡು ಐನು ಬಲೆ ಪಾಡ್ದು ದೆಪ್ಪುಡು ಅಂಚ ಫುಲ್ಲು ಕೆಲಸ ಉಪ್ಪುಂಡು ಇದನ್ನ ಆಪುಜಿ ಸರ್ ಬೊಕ್ಕ ನೀರು ಪೂರ ಪಾಡ್ರೆ ಅವು ಆಲೆ ಬಿಡೋಡು ಅಕುಲು ಬಿಡ್ ನಾವು ನೀರು ಪತ್ತನಾಗ ಚಟ್ಟಿದ ಮಣ್ಣು ಬಿದಾಯರಪ್ಪುಂಡು ಅಂಚ ಅದಕ್ಕೆ ಹೆಚ್ಚಾದ ಅವು ನಮ್ಮ ಬಜ್ಜಿ ಇದೊಂದೇನು ಪಾಡು ಇದನ್ನ ಪೂರ ಗಲೀಜು ಮನ್ಪಿರತ್ತೆ ಬೊಕ್ಕ ಅಕುಲು ಒಂಜೇನು ಬಿಡ್ದು ಒಂಜೇಕ್ ನೀರು ಕೊರ್ಪೇರು ಅವು ಡ್ರೈ ಆಪು ನೀರು ಉಪ್ಪುಜತ ಅಂಚ ಪೂರ ಅಂಚೆ ಮಂಚೂರು ಟ್ರೈನಿಂಗ್ ಕೊರ್ರೆ ಬಂತು ಬಂಗ ಆಪುಂಡು ಅಂಚನೆ ಸುಪರ್ಣಕ್ಕನ ಈ ಬೇಲೆಗ್ ಆರ್ನ ಗುರ್ಕಾರೆ ಮಲ್ಲ ಉದ್ಯಮಿಲಾದುಪ್ನ ಗಿರಿಧರ್ ಶೆಟ್ರನಲ ಬೆರಿತಾಂಗ್ ಮಲ್ಲ ಉಂಡು ಸುಪರ್ಣಕ್ಕನ ಕಲೆ ಅವು ಕುಡಲಾತ್ ಉರ್ಕರು ಲೆಕ್ಕ ಆರ್ನ ಮಾತ ಕೆಲಸಗ್ಲ ಒಟ್ಟುಗುಂತುದು ಸಾಕಾರ ಮಲ್ತೊಂದುಲೇರು ಇನಿ ದೇಶಡೊರ್ಮೆ ಮಲ್ಲ ಮಟ್ಟಿಡು ಸ್ವಚ್ಛತಾ ಅಭಿಯಾನ ಒಂದುಂಡು ಅಂಚಿನಲ್ಪ ಕಜವನೆ ಪೊರ್ಲುಡು ಗಲಸದು ಐಟೆ ಪೊರ್ಲುದ ಸೊತ್ತುಲೆನು ಮಲ್ತದು ಆ ಸೊತ್ತುಲೆಡೆ ಪೊರ್ಲುದ ಪೂತ ಕೊಪ್ಪಲ ದೈ ಬಿತ್ತಲು ಮಲ್ದಿನ ಸುಪರ್ಣ ಗಿರಿಧರ್ ಶೆಟ್ರು ನಿಜವಾದ್ಲ ಮಾತೆರೆಗ್ಲ ಹೊಸ ಸಂದೇಶನು ಕೊರ್ದು ಮಾದರಿಯಾದ ಮಿನ್ಕೊಂದುಲೆರು ನವೀನ ಸ್ಪರ್ಶ.